V4 ನ್ಯೂಸ್ದ ಊರು ಊರುದ ಊರು ಕಾರ್ಯಕ್ರಮಗೂ ನಿಗಲೇನು ಮಾದ ಎತ್ಕೊಂದುಲ್ಲ. ನನದಾನಿ ಸಿಗಂದೂರಿಗೂ, ಸಿರಿಗಂಧದ ಊರು ಸಿಗಂದೂರು, ಸಿಗಂದೂರಿಗೂ ಸಂಕ ಆತು. ಒಂದು ಸಂಕ ಮಾಮೂಲಿ ಪಿಲ್ಲರ್ದ ಸಂಕತ್ತು, ಕೇಬಲ್ದ ಸಂಕ ಪಂಡ ತೂಗು ಸೇತುವೆ, ಜೋಕಾಲಿ ಸಂಕ ಒಂದು. ಈ ಸಂಕ ಇಂಡಿಯೋಡು ಭಾರಿ ಮಲ್ಲ ಸಂಕ. ಮಲ್ಲ ಸಂಕ ಪಂಡ ಬೇತೆ ಸಂಕದ ಲೆಕ್ಕತ್ತು. ಹ್ಯಾಂಗಿಂಗ್ ಬ್ರಿಡ್ಜ್ ಭಾರಿ ಮಲ್ಲವು ಪಂಡ 2.36 ಕಿಲೋಮೀಟರ್, 2.44 ಕಿಲೋಮೀಟರ್ ಉದ್ದ ಉಂಡು. ನನೊಂಜಿ ಇಂಚಿನ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಓಲುಂಡು ಪಂಡ ಓಕಾ ಕಚ್ ದಲ್ಪ ಉಂಡು. ಅವು 2.36 ಕಿಲೋಮೀಟರ್ ಉದ್ದ ಉಂಡು. ಒಂಜೊಂಜಿ ಒಂದೆಟ್ಟು ಇಂಚಿನ ಬರ್ತಾರೆ ಪಂಡ ಅವೇ ಉದ್ದ ಒಂದು ರಡ್ಡೆದ ಬಂಡು ಕೊರ್ತಾರೆ. ಆಂಡ ಅಕಲ್ ಕೊರ್ತಿ ಉದ್ದದ ಪ್ರಕಾರ ಒಂದೇ ಮಲ್ಲವು ಹ್ಯಾಂಗಿಂಗ್ ಬ್ರಿಡ್ಜ್. ಎತ್ತರದ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಬೇತೆ ಉಂಡು. ಲೋಕಡೆ ಅತಿ ಮಲ್ಲ hanging bridge Turkey ದೇಶಡ್ ಉಂಡು, ಅತಿ ಉದ್ದವಾಯಿನ ಹ್ಯಾಂಗಿಂಗ್ ಬ್ರಿಡ್ಜ್. ಸಿರಿಗಂಧದ ಊರು ಸಿಗಂದೂರು ಅನ್ಪಿನೈಕ್ ಈಗ ಅಂಬಾರ ಕೊಡ್ಲುಡ್ದು ಸಂಕ ಕನೆಕ್ಷನ್ ಆತನ. ಅಂಬಾರ ಕೊಡ್ಲು, ಅಂಬಾರ ಕೋಡ್ಲು ಅನ್ಪಿನವು ಐಟುಪ್ಪುನ ಗೋಡು, ಅಂಬಾರ ಗೋಡ್ಲುಲ ಪನ್ಪೆರ್. ಆಂಡ ಆಯ್ತ ಕೋಡ್ಲು ಬರ್ತದೆ ಎಂಕಲ್ಲ ಕುಡ್ಲನೆ ಪಂಡ ಅಲ್ಪ ಅಂಬಾರೊಡಂತ ಏರಿಡ್ದು ಒಂಜಿ ತೊರೆ ಬತ್ತದು ತುದೆಕ್ ಸೇರುಡು, ಶರಾವತಿ ತುದೆಕ್. ಅಂಚಾದವು ಅಂಬಾರ ಗೋಡ್ಲು. ಕೂಡುನ ಕುಡ್ಲಡೆಂಚ ತುದೆ ಸೇರುಂಡ, ಕೂಟೇಲಡೆಂಚ ಸುದೆ ಸೇರುಂಡ, ಕೂಡ್ಲುಡೆಂಚ ತುದೆ ಸೇರುಂಡ, ತೊರೆ ಸೇರುಂಡ, ಅಲ್ಪಲ ಒಂಜಿ ಎಲ್ಲಿ ತುದೆ ಬತ್ತದು ಶರಾವತಿಗೆ ಸೇರುಂಡ. ಅಂಚಾದವು ಕೂಡ್ಲು ಅನ್ಪಿನ. ಇತ್ತೆ ಎಂಚಿನ ಆತನ ಗೋಡ್ಲು, ಅಂಬಾರ ಗೋಡ್ಲು ಪಂಡದಾತನು. ಇಂಚಿನ ನುಡಿಕ್ಕಲು ಬೇತೆ ಬೇತೆ ಕರೆಕ್ಟ್ ಉಲ್ಲ. ಅಲ್ಪ ಕಲ್ಲ ಕಲ್ಯದ ನುಡಿಕಲ ಉಂಡು. ಅವೆಡ್ ಬಂತ ಒಂತೆ ಪಂಡ ತುಳುನಾಡದ ಕಡೇತ ಅಖೇರಿದ ಊರು ಪಂಡದ ಹಾಡುಹಳ್ಳಿನ ದುಂಬುದ ಇತಿಹಾಸ ಪಂಡ್. ಹಾಡುಹಳ್ಳಿ ಪಂಡ ದಾದ ಅವೇನಿತ್ತ ಕೆಲಾಗಲು ಮತ್ತು ಸಂಗೀತಪುರ ಪಂಡದ ಟ್ರಾನ್ಸ್ಲೇಷನ್ ಮಲ್ದೆರ್. ಹಾಡುಹಳ್ಳಿನ ಸಂಗೀತಪುರ. ಒಂದೊಂಜಿ ಬಾರಿ ಮಲ್ಲ ಡೋಂಗಿ ಇಜ್ಜಿಡ ಭಾಷಾ ವಿಜ್ಞಾನ ಟಾಪನ ಇಮಿಲ ಓಲ ಗೊತ್ತಾಂತಿನಗಲು ಮಲ್ದಿನ ಅನ್ಪಂಡಿರ. ಅವ ಸಂಗೀತಪುರ ದಾಲತ್ತು. ಅವು ಮೂಲಡು ತುಳುನಾಡದ ಗಡಿಯಾದಿತ್ತಿನ ಪಾಡಿಪಳ್ಳಿ. ಪಾಡಿಪಳ್ಳಿ ಪಂಡ ಕಾಡದ ಜಾಗ ಉಂಡು. ಇತ್ತೆಲ್ಲ ಅವು ಕಾಡೆ. ಹಾಡುಹಳ್ಳಿ ಅಂಚಿನ ಇನಿಕ್ಲ ಕಾಡಾದೆ ಉಂಡು. ಆ ಪಾಡಿಪಳ್ಳಿನ ಕನ್ನಡದಾಗಲು ಪಕಾರನ್ ಹಕಾರ ಮಲ್ತಿನಾಗ ಅವೆಲ್ಲ ಹಾಡಿ ಹಳ್ಳಿ ಮಲ್ದೇರು. ಹಾಡಿ ಇನಿಕ್ಲ ಬಡಕಾಯಿ ಭಾಷೆ ಮತ್ತು ಪಾಡಿಗೆ ಹಾಡಿಯ ಬಂಡ್ಪಿನ ಕಾಡು. ಒಂದು ಹಾಡಿ ಹಳ್ಳಿನ ಕಡೆಕ್ ಹಾಡು ಹಳ್ಳಿ ಮಣ್ಣು ಮಲ್ತಾರೆ. ಇತ್ತೆ ಸಂಗೀತಪುರಗೆ ಅಲ್ಪ ಸಂಗೀತ ಪಂಡ ಕಾಡುಪ್ಪನ ಇಟ್ಕೋಸ್ಕರ ಕಾಡಿಡಿತ್ತಿನ ಬಾಯದ ಬೇತೆ ಬೇತೆ ನಮ್ಮ ಮುಂದೆ ಕ್ರಿಮಿಕೀಟಲು ರಾತ್ರಿ ಸಂಗೀತ ಕಚೇರಿ ನಡಪವ. ಮರಕ್ಕುಲ್ನ ಸಂಗೀತ ಕಚೇರಿ ಉಪ್ಪುಂಡು. ಗುಡ್ಡೆ ಆಯ್ನೈಟ್ ಬರ್ಸಕಾಲೋಡು ನೀರ್ದ ಸಂಗೀತ ಉಪ್ಪುಂಡು. ಇಂಚ ಬೇತೆ ಬೇತೆ ಸಂಗೀತలు ಉಪ್ಪುಂಡು. ಎಂಚಿನ ಸಂಗೀತ ಇತ್ತಿಂಡಲ ಅವು ಪಾಡಿಪಳ್ಳಿ ಕಾಡದ ಊರೇ ಶಿವಾಯಿ, ಸಂಗೀತದ ಊರ ಅತ್ತು. ಇಂಚಿನ ಮಾತ ಊರ್ದ ಪುದರ್ಲು ಬೇತೆ ಬೇತೆ ಕಡೆ ಟೆಂಕಲಿ ತಿಕ್ಕೊಂದು ಉಪ್ಪುವ. ಸಿಗಂದೂರು ಪಂಪಿನ ಒಂಜಿ ಊರು ಎಂಚಿನ ಉಂಡು, ಒಂಜಿ ಯಾತ್ರಾ ಸ್ಥಳ ಆದುಂಡು. ಆ ಯಾತ್ರಾ ಸ್ಥಳಕ್ಕೂ ಪೋಪಿನ ಇಂಡಿಯೋಡು ಪಾತಗಡೆಟ್ಲ ಉಂಡು. ಇಂಡಿಯೋಡು ಇತ್ತ ಬೇತೆ ಬೇತೆ ಹಿಮಾಲಯದ ಸುತ್ತುಡು ಪೋಂಡು ಪಂಡಾಂಡ ಅಮರನಾಥ, ಅಮರನಾಥ ಯಾತ್ರೆ ನಡತೊಂಡುಂಡು. ಅಮರನಾಥ ಅಂತಿನ ಪುದರು ನೆಂಚ ದೀತೆರ್ ಪಂಡ ಅಮರ ಸಾವುದಾಂತಿನ ಪಂಡು. ಆ ಸಾವುದಾಂತಿನ ಲಿಂಗ ಎಂಚಿನ ಉಂಡು, ಅವು ನರಮನಿ ಮಲ್ದಿನ ಲಿಂಗ ಅತ್ತು. ಅಮರನಾಥ ಲಿಂಗ ಬತ್ತದ ನರಮನಿ ಮಲ್ದಿನ ಅತ್ತು, ಪ್ರಕೃತಿ ಮಲ್ತಿನ ಲಿಂಗ. ಪ್ರಕೃತಿ ಮಲ್ತಿನ ಲಿಂಗ ಬಂಡೆ ಎಂಚ ಅಲ್ಪ ಗುಹೆದೊಲೈಗ್ ಒಂಜಿ ಒಟ್ಟೆಡು ಪನಿ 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 ಆದ್ ಮಂಜು ಬೂರ್ದು ಆ ಮಂಜುವೆ ಒಂಜಿ ಲಿಂಗದ ಆಕಾರ ಆತು. ಆತೆ ಶಿವಯ್ಯ ಐಟನ್ನ ಮನುಷ್ಯನ ದಾಲಜ್ಜಿ ಅವೇನೊಂಜಿ ಏರೋ ತೂದು ಪತ್ತದು ಇತ್ತೆ ಅಮರನಾಥ ಯಾತ್ರೆ ಆತಲ್ಲ. ಅಂಚನೆ ಸಿಗಂದೂರುಗಳ ಯಾತ್ರೆ ಅಪ್ಪಡ ಇತ್ತೆ ಸಂಕ ಆತಲ್ಲ. ಆ ಸಂಕದ ವಿಷಯಡು ರಾಜಕೀಯಲ ಆತಂಡು. ಅವು ಎಂಚಿನೇ ಆವಡು, ಸಿಂಗಂದೂರದ ಸಂಕ ಕಲ್ಲೆಡು ತುದೆ ದಾಂಟುನ ಕಾಲ ಪೋದು ಅವೆಡು ಬೊಕ್ಕ ಬೋಟುಲೆಡು ದಾಂತುನದೆ. ಬಂಡ ಹಿನ್ನೀರು, ಶರಾವತಿ ಹಿನ್ನೀರು ದಾಂತ ಬಂಡ ಕಾರ್ಗಲ್, ಕಾರ್ಗಲ್ ಬಂಡ ಭಾರಿ ಬರ್ಸದ ಊರು. ಕಾರ್ಗಲ್ ಭಾರಿ ಬರ್ಸ ಬತ್ತನ ಮಾತ್ರ ಜೋಗ ಜಲಪಾತಡು ನೀರು ಲೈಪು. ಅಂಚಿನ ಊರ್ದ ಬದಿಟಿಪ್ಪುನ ಈ ಊರ್ಲೆಡು ಎಂಕಲು ಊರೂರ್ದ ಊರುನು ಒಂಜಿ ಬೇತೆ ಕಡೆಟ್ ರೌಂಡ್ ಪೋ ಸುತ್ತು ಪಾಡೊಂದು ಬೈದ. ಇನಿತ ಊರೂರ್ದ ಊರುಕ್ ಇಡೆಗ್ ಕಡೆಪಣ್ಕ ತೂವೊಂದು ಪ್ಲೇ ವಿ4 ನ್ಯೂಸ್ ಬೊಕ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ನಿಗಲ ಮಾತ ಸದಸ್ಯರ ಆಲೆ ಪಣ್ಣೊಂದು ಮಾಲ್ತೊಂದುಲ್ಲೆ. ಮಾತಗಲೆಗಲ ಸೊಲ್ಮೆ.